ಮೋಕೆದ ಸಿಂಗಾರಿ ಉನ್ಸುದೆ ವಯ್ಯಾರಿ ಯಾನು ಮುಲ್ಲು ಕಾತೊಂದೊಲ್ಲೆ ಮದತೆ ಪೋಯನ ಓ ಪೊಣ್ಣೆಯನ್ನ ಮೋನೆ ತೂದು ದಾಯೇ ಕೋಪನ. ಅಯ್ಯೋ ದೇವರ ಎಂಚಿನ 14 ವರ್ಷ ಡ್ರಾಮಾ ಆರ್ಟಿಸ್ಟ್ ಡ್ರಾಮಾ ಮಲ್ತಂತೆ ಯಾನಿ ಮೇನ್ ಹೀರೋಯಿನ್ ಡ್ರಾಮಾ ಕುಡ್ಲಡ ಪಗ ಯಾನು ಸರೋಜಿನಿ ಶೆಟ್ಟಿ ರೂಪ ಆಗ್ತವರು ಯಾನ್ ವರ್ಮಾಲ್ ಟಮಟ ಒಳ್ಳೆ ಪಂಡ ಜನ ಬರಂಜೊಪ್ಪಿರು ವರ್ಮಾಲ್ ಟಮಟ ಎಡ್ಡ ಹಾಪುನು ಆಂಡ ಬೇಜಾರು ಹಾಪ್ಜಿ ಎಂಕ ಅತ್ ಎನ್ನ ಬೇಜಾರನ್ನ ಅಕ್ಲೆಡ ದೆಪ್ಪುನು ಅಕ್ಕುಲು ಬರ್ಪುನ ಪಾತೆನ ಖುಷಿ ಹಾಪುನು ಮುಕ್ಕಲಾಂಡಲ ಉಲ್ಲೇರತ್ತ ಪಿದೈದ ಅಕ್ಲಾಂಡಲ ಪಂಡದು ಯಾವ್ದ ಗೊತ್ತಿಲ್ಲ ದುಂಬು ದೇವಿ ಸಂಹಾರ ಮಂತದಿತ್ತಲ್ಲ ರಾಕ್ಷಸರೇನು ಆ ನೆತ್ತೆರು ಪೂರ ಇಂದು ಮಂತಲ್ಲ ಆಡ್ದ್ವಕ್ಕ ಒರಿಪುಂಡು ಚೂರು ಭೂಮಿಡು ನೆತ್ತೆರು ಅವೇ ರಾಕ್ಷಸರಾದು ನರಮನಿ ಪುಟ್ಟು ಆ ನೆತ್ತೆಡು ಪುಟ್ಟು ದಿನ ಇತ್ತೆ ಭೂಮಿದ ಮಿತ್ತುಂಡತೆ ಅವು ರಾಕ್ಷಸರು ನರಮನಿ ಒಂದಿ ರಾಕ್ಷಸರ ಲೆಕ್ಕ ಮಲ್ಪುಜಾರ ಅವೇ ನರಮನಿ ಐಟು ಪುಟ್ಟು ದಿನ ಫ್ಯಾನ್ ತಿರ್ಗೊಂದುಂಡು ಕೆಲವು ಬಸ್ ಮಸ್ತ್ ಕೋಡೆ ಮುರಣಿ ಬಸ್ ಪೋನಾಗ ಬೈಕ್ ಕೊಡು ಪನೊಂದು ಓಪಿ ಆಶಾ ಪಂಡಿತ್ ಬಂದು ಒಂಜರ ಸರ ಅಂಚ ಅಂದು ಬಾಕಿದಕ್ಲೆ ಪುರ ಕಾಸು ಅಕ್ಲೆ ಕೊರ್ದು ಬಾಕಿದಕ್ಲು ಪುರ ಬರ್ಪೇರತ್ತ ಮೂಲು ಪಾಪದಕ್ಲು ಏನಾಡ್ದಲ್ಲ ಕಡಂತಿನಕ್ಲು ಅಕ್ಲೆ ಕೊರ್ಪುಂಡು ಒಣಸ್ ಕೊರ್ಪುಂಡು ಧರ್ಮ ಕೊರುಡ ಆಪುಣತಿ ಪಾಪ ಕಷ್ಟದಕ್ಲೆ ಪುರ ಬರ್ಪನಕ್ಲೆ ಕೊರ್ಪುಜ್ಜಿ ತೂನ ಗೊತ್ತು ಒರಿಯಾಗ ಪಾಪ ಬಂದು 50 ರೂಪಾಯಿ ಕೊರ್ದು ಮಾರೆ ಯಾನು ತಿರ್ತು ಪಡಿಲ್ ಪೋಪೆ ಬಾರ್ದಲ್ಲಿ ಕೊಲ್ಲಿ